ಹಾಯ್ ಫ್ರೆಂಡ್ಸ್, ಯಾನಿಗಲ್ಲ ಮೋಕೆದ ಧನ್ಯ ಡಿ ಶೆಟ್ಟಿ ಮುದರಂಗಡಿ ಇನಿ ನಮ್ಮ ಅಯ್ಯಪ್ಪ ಸ್ವಾಮಿ ಗುರುಕುಲಾಡ್ದು ಅರಮನೆಗು ಬತ್ತಿ ಬೊಕ್ಕ ದಾದಾಂಡ್ ಪನ್ಪಿನ ಕತೆನು ಎನ್ನ ಗ-2 ಯೂಟ್ಯೂಬ್ ಚಾನಲ್ದ ಮೂಲಕ ತೆರೆಯೋನುಗ. ಮಣಿಕಂಟೆ ಗುರುಕುಲಾಡ್ದು ಅರಮನೆಗು ಬರ್ಪಿನ ಪೊರ್ತುಗು ಮಣಿಕಂಠನು ಸಾಂಕ್ ದಿನ ಅಪ್ಪೆ ಒಂಜಿ ಆನ ಬಾಲೆಗ್ ಜನ್ಮ ಕೊರ್ಪೊಲು. ಆ ಬಾಲೆಗ್ ರಾಜರಾಜನ್ ಪಂದ್ ಪುದರ್ ದೀಪೇರು. ರಾಜ್ಯಡು ಆತಿನ ಅದ್ಭುತ ಘಟನೆಗ್ ಅಯ್ಯಪ್ಪನೇ ಕಾರಣ ಪಂದ್ ರಾಜೆ ಮಣಿಕಂಠಗ್ ಪಟ್ಟಾಭಿಷೇಕ ಮನ್ಪರೆಗ್ ನಿರ್ಧಾರ ಮನ್ಪುವೆರು. ಈ ವಿಷಯ ರಾಜನ ಮಂತ್ರಿಗ್ ಗೊತ್ತಾಪುಂಡು. ಮಂತ್ರಿ ತನ್ನ ಕುತಂತ್ರಿ ಬುದ್ಧಿಡು ಮಣಿಕಂಠನ ಕೆರ್ರೆಗ್ ಮಸ್ತ್ ಕಸರತ್ತು ಮನ್ಪುವೆ. ಆಯ ಮನ್ಪುನ ಯೋಜನೆ ಪೂರ ಭಂಗ ಆಪಿನ ತೂದು ರಾಣಿನ ಕೈತಲು ಪೋದು ತನ್ನ ಸ್ವಂತ ಮಗೆ ಇಪ್ಪುನಗ ಮಣಿಕಂಠನ ರಾಜ್ಯ ಮನ್ಪುನ ಸರಿ ಹತ್ತು ಪಂದ್ ರಾಣಿನ ಮನಸ್ಸನ್ನು ಕೆಡಿಸಾದು ಬುಡ್ಪೆ. ರಾಣಿ ಬೊಕ್ಕ ಮಂತ್ರಿ ಸೇರದು ಕುಡ ಮಣಿಕಂಠನ ಕೆರ್ರೆಗ್ ಉಪಾಯ ಮನ್ಪುವೆರು. ಮಂತ್ರಿನ ಗುರ್ತದ ವೈದ್ಯರ್ದು ರಾಣಿನ ಆರೋಗ್ಯ ಸರಿಯಾವರೆಗ್ ಪಿಲಿತ ಪೇರು ಬೋಡು ಪಂದ್ ಪನ್ಪಿ ಲೆಕ್ಕ ಮಂತ್ ಮಣಿಕಂಠನ್ ಪಿಲಿತ ಬಾಯಿಗು ಬೂರು ಲೆಕ್ಕ ಮನ್ಪರೆಗು ತೂಪೆರು. ಅವೆತ ಲೆಕ್ಕ ರಾಣಿ ತನ್ನ ಸ್ವಂತ ಮಗಕ್ ಪಟ್ಟ ತಿಕ್ಕರೆಗ್ ಮಂತ್ರಿನ ಉಪಾಯದ ಲೆಕ್ಕ ಬಂಜಿ ಬೇನೆದ ನಾಟಕ ಮನ್ಪೋಲು. ಅಪಗ ರಾಜೆ ತನ್ನ ಅರಮನೆಡ್ ಇತ್ತಿನ ವೈದ್ಯನ ಲೆಪಡಾದ್ ದಾದ ಕಾಯಿಲೆ ಪಂದ್ ತೂವರೆಗ್ ಪನ್ಪೆರು. ವೈದ್ಯ ಏತ್ ಪ್ರಯತ್ನ ಮಂತಂಡಲ ದಾದ ಕಾಯಿಲೆ ಪಂದ್ ವೈದ್ಯಗ್ ಗೊತ್ತಾಪುಜಿ. ಅಪಗ ಮಂತ್ರಿ ಅವೆರ್ದು ದುಂಬು ಯೋಜನೆ ಮಂತ್ ದೀತಿನ ವೈದ್ಯನು ಲೆಪುಡಾದ್ ರಾಣಿನ ಕಾಯಿಲೆ ದಾದ ಪಂದ್ ತೂಪು ಲೆಕ್ಕ ನಾಟಕ ಮಂತ್ ಪನ್ಪೆ. ಈ ಕಾಯಿಲೆ ಗುಣ ಆಪಿನಿ ಪಿಲಿತ ಪೇರೆಡ್ ಮಾತ್ರ ಸಾಧ್ಯ ಪನ್ಪೆ. ರಾಣಿನ ಕಾಯಿಲೆ ಗುಣ ಮನ್ಪುನಗಲೆಗ್ ಅರ್ಧ ರಾಜ್ಯನು ಬುರ್ದು ಕೊರ್ಪೆ ಪಂದ್ ರಾಜೆ ಇಡೀ ರಾಜ್ಯಗೂ ಡಂಗೂರ ಸಾರಾವೆ. ಪಿಲಿತ ಪೇರನು ಕನರೆಗ್ ಪೋತಿನ ಸೈನಿಕೇರು ಬರಿ ಕೈಟೇ ಪಿರ ಬರ್ಪೆರು. ಎರೆಗ್ಲ ಪಿಲಿತ ಪೇರನು ಕನರೆಗ್ ಸಾಧ್ಯ ಆಪುಜಿ. ಆ ಪೊರ್ತುಗು ಮಣಿಕಂಠೆ ಪಿಲಿತ ಪೇರನು ಕನರೆಗ್ ದುಂಬು ಪೋಪೆರು. ಆಂಡ ರಾಜೆ ಈ ವಿಷಯಗೂ ಒಪ್ಪುಜೇರು. ಅಪಗ ಮಣಿಕಂಠೆ ಎನ್ನ ಕುಟುಂಬಗೋಸ್ಕರ ಈ ಕೆಲಸ ಮನ್ಪರೆಗ್ ಅನುಮತಿ ಕೊರ್ಲೇ ಪಂದ್ ಒತ್ತಾಯ ಮಂತ್ ಕಾಡುಗು ಪೋಪೆರು. ಮಣಿಕಂಠ ಕಾಡುಗು ಪ್ರವೇಶ ಮಂತಿ ಕೂಡಲೇ ಶಿವನ ಪಂಚಭೂತ ಗಣಕುಲು ಪೂರ ಒಟ್ಟುಗು ಸೇರದು ದೇವಲೋಕೊಡು ನಡಪುನ ಮಹಿಷಿನ ಅತ್ಯಾಚಾರದ ಬಗ್ಗೆ ಮಣಿಕಂಠಗ್ ಪನ್ಪೆರು. ತನ್ನ ದೈವತ್ವದ ಗೋಚಾರವಾದ ಮಣಿಕಂಠೆ ದೇವಲೋಕಗು ಪೋಪೆರು. ಮಣಿಕಂಠೆ ಬೊಕ್ಕ ಮಹಿಷಿನ ನಡುಟು ಘೋರ ಯುದ್ಧ ಆಪುಂಡು. ಮಹಿಷಿಗ್ ಯುದ್ಧದ ನಡುಟು ಗೊತ್ತಾಪುಂಡು. ಈ ಬಾಲೆ ಹರಿಹರನ ಮಗೆ ಪಂದು ಗೊತ್ತಾದ್ ಮಣಿಕಂಠಗ್ ನಮಸ್ಕಾರ ಮಂತ್ ಮರಣಗ್ ಶರಣಾಪುಂಡು. ಮಹಿಷಿ ಸೈತ್ಯ ಬೊಕ್ಕ ಮಣಿಕಂಠೆ ಪಿಲಿತ ಪೇರನು ಕನರೆಗ್ ಕುಡ ಕಾಡುಗು ಪೋಪೆರು. ಅಲ್ಪ ಶಿವದೇವೆರು ಮಣಿಕಂಠಗ್ ದರ್ಶನ ಕೊರ್ಪೆರು. ಅಮೂಲ್ಯವಾಯಿನ ಪಿಲಿತ ಪೇರು ತಿಕ್ಕರೆಗ್ ದೇವೇಂದ್ರಗ್ ಪಿಲಿತ ರೂಪನು ಕೊರ್ಪೆ ಪಂದ್ ಶಿವದೇವೆರು ಪೋಪೆರು. ದೇವೇಂದ್ರೆ ಪಿಲಿತ ರೂಪನು ಗೆತೊಂದು ಮಣಿಕಂಠನೊಟ್ಟುಗು ಅರಮನೆಗ್ ಬರ್ಪೆರು. ಬೊಕ್ಕ ದೇವೇರ್ನ ಗುಲುಪೂರ ಆನಪಿಲಿಯಾದ್ ಅರಮನೆಗ್ ಬರ್ಪೆರು. ಇಂಚಿರ್ದು ದೇವಿನಗುಲು ಪೂರ ಪೊನ್ನು ಪಿಲಿಯಾದ್ ಅರಮನೆಗ್ ಬರ್ಪೆರು. ಪಿಲಿತ ಮಿತ್ತು ಕುಲ್ದು ಮಣಿಕಂಠೆ ಬರ್ಪಿನ ತೂದು ಜನಕುಲು ಪೂರ ಪೋರ್ದು ಪೋಪೆರು. ಇಂಚಿರ್ದು ರಾಜಗ್ ರಾಣಿನ ಸತ್ಯ ಘಟನೆ ಗೊತ್ತಾದ್ ಮಣಿಕಂಠೆ ಬರ್ಪಿನ ತೂದು ಶಮೆಕೇನರೆಗ್ ಮಣಿಕಂಠನ ಕಾರಗ್ ಬೂರುವೆರು. ಮಣಿಕಂಠಗ್ ರಾಣಿನ ಸತ್ಯ ವಿಷಯ ಗೊತ್ತಾಪುಂಡು. ಅರಮನೆ ಬುರ್ದು ಕಾಡ್ದಂಚಿ ಪೋಪೆರು. ಎನ್ನ ಮಗೆ ನಾಡನು ಬುರ್ದು ಕಾಡುಗು ಪೋಯೆ ಉಂದೆಕ್ ಕಾರಣವಾಯಿನ ಮಂತ್ರಿಗ್ ಶಿಕ್ಷೆ ಕೊರ್ರೆಗ್ ಪೋನಗ ಮಣಿಕಂಠೆ ತಡೆಪುವೆರು. ಅರೆನ ನಿಜ ಸತ್ಯನು ರಾಜಗ್ ಪನ್ಪೆರು. ಆರು ಭೂಲೋಕಗು ಬೈದಿನ ಉದ್ದೇಶ ಮುಗಿಂಡು ನನ್ನ ದೇವಲೋಕಗು ಪಿರಪೋಪೆ ಪನ್ನಗ
ರಾಜೆ ಅಯ್ಯಪ್ಪಡ ಪನ್ಪೆರು ನಿನ್ನ ನೆನಪುಗೊಂಜಿ ದೇವಸ್ಥಾನ ಮನ್ಪೊಡು ಎಂಗ್ ಸೂಕ್ತವಾಯಿನ ಜಾಗ ತೊಜಪಾದು ಕೊರ್ಲಾ ಪಂದ್ ಕೇನುವೆರು. ಅಪಗ ಮಣಿಕಂಟೆ ಬಾಣ ಪ್ರಯೋಗ ಮಂತ್ ಒಂಜಿ ಬಿಲ್ಲು ಬಾಣ ಬುಡ್ಪೆರು. ಆ ಬಾಣ ಶ್ರೀರಾಮನ ಕಾಲಡ್ ಶಬರಿ ತಪಸ್ಸು ಮಂತಿನ ಜಾಗಗ ಪೋದು ಬೂರುಂಡು. ಅಲ್ಪನೆ ದೇವಸ್ಥಾನ ಮನ್ಪುಲೆ ಪಂದ್ ಮಣಿಕಂಠ ಪನ್ಪೆರು. ಆ ಜಾಗನೆ ದುಂಬಗ್ ಶಬರಿಮಲೆಯಾದ ಖ್ಯಾತ ಆಪುಂಡು. ರಾಜೆ ಶಬರಿಮಲೆ ದೇವಸ್ಥಾನ ಮನ್ಪರೆಗು ಶುರು ಮನ್ಪುವೆರು. ಮಧುಮಾಸ ಬೊಕ್ಕ ದಾಂಪತ್ಯ ಜೀವನನು ದೂರ ಮಂತ್ 41 ದಿನದ ವೃತ ಪೂಜೆನ ಭಕ್ತಿಡು ಮನ್ಪುನಗಲೆಗು ಮಾತ್ರ ಎನ್ನ ದರ್ಶನದ ಅನುಗ್ರಹ ಪಂದ್ ಮಣಿಕಂಟೆ ಪಂದಿಪ್ಪುವೆರು. ಅವೆತ್ತ ಲೆಕ್ಕ ನಿರ್ದಿಷ್ಟ ಸಮಯೊಡೆ ದೇವಸ್ಥಾನ ಮಂತ್ 12 ಮುಟ್ಟು ಮಂತ್ ಧರ್ಮಶಾಸ್ತ್ರನು ಪೂರ ತೂದು ಮಕರ ಸಂಕ್ರಮಣ ದಿನತ್ತಾನಿ ಅಯ್ಯಪ್ಪನ ರೂಪನು ಶಬರಿಮಲೆಟ್ ಪ್ರತಿಷ್ಠಾಪನೆ ಮಂತ್ ಪ್ರತಿ ವರ್ಷ ಮಕರ ಸಂಕ್ರಮಣ ದಿನತ್ತಾನಿ ಅಯ್ಯಪ್ಪನು ಶರಣುಲೆತ್ತದು 12 ಮುಟ್ಟು ಮಿತ್ತರ್ದು ಮಕರ ಜ್ಯೋತಿ ತೂಪಿನ ಕ್ರಮ ಉಂಡು. ಸ್ವಾಮಿಯೇ ಶರಣಮಯ್ಯಪ್ಪ. ಇನಿತ ವಿಡಿಯೋ ನಿಗಲೆಗು ಮಾತ ಮಸ್ತ್ ಇಷ್ಟಾವು ಪಂದು ಎನ್ನುವೆ. ಅಯ್ಯಪ್ಪನ ಚರಿತ್ರೆ ನಿಗಲೆಗು ಮಾತ ಗೊತ್ತಾಂಡು ಪಂದು ಎನ್ನುವೆ. ಪ್ಲೀಸ್ ನನಲ ಇಂಚಿನ ವಿಡಿಯೋ ಪಾಡೊಂದುಪ್ಪುವೆ. ಐಕೋಸ್ಕರ ಪ್ಲೀಸ್ ಎನ್ನ ಯೂಟ್ಯೂಬ್ ಚಾನಲ್ನು ಸಬ್ಸ್ಕ್ರೈಬ್ ಮನ್ಪುಲೆ. ಅಂಚೆನೆ ನಿಗಲ್ನ ಮಾತಾ ಫ್ರೆಂಡ್ಸ್ಗೂ ಶೇರ್ ಮನ್ಪುಲೆ. ಅಂಚೆನೆ ಲೈಕ್ ಕೊರ್ಲೆ. ಥ್ಯಾಂಕ್ ಯು. ಜೈ ತುಳುನಾಡು.